ಅದನ್ನು ಸೇರಿಸುವೆ ಹೊಸ ವರ್ಷದ ಶುಭಾಶಯಗಳು ಆಗ್ತದೆ. ಆರೆ ಒಂಜಿ ನಿವ್ಯರೇ ಬಂದು ಗೊತ್ತಿಚ್ಚಿ ಅದಾದ ಬೋರ್ಡ ಬಂದ್ಪಂಡು ನಿಕ್ಕದಾನೆ ಪ್ರೋಗ್ರಾಮ್ ನಿನ್ನ ಬೇಲೆ ತುಲೈಕು. ಅಜ್ಜ ಇನ್ನಿದಾನೆ ಹೊಸ ಅಂಗಿ ಪಾಡ್ದು ಕುಳ್ಳಿದ್ದೀನಿ. ನಂಕಿನಿ ಪರ್ಬತ ಮಗ ಅಂಚ ಹೊಸ ಅಂಗಿ ಪಾಡ್ನಿ. ಅಜ್ಜ ಪರ್ಬನ ಅಂಚನೆಯ ಅಲ್ಲ ಇನಿ ಹೊಸ ಅಂಗಿ ಪಾಡೋಡೆ. ಹಾ ಪಾಡ್ಲೆ. ಅಮ್ಮ ಹೊಸ ಅಂಗಿ ಪಾಡುವೆ ಇದಿ. ಅಜ್ಜ ಹೊಸ ವರ್ಷನ ಹೊಸ ವರ್ಷ ಆತಂಡತ್ತೆ ಅಜ್ಜ. ಇಂಗ್ಲು ಬಾಂಬೆ ಡಿಪ್ಪು ನಾವು ಹೋಟೆಲ್ ಪೋದು ಮಸ್ತ್ ಮಜಾ ಮಂತದ ಅಜ್ಜ. ಇರೇ ಗೊತ್ತೇಜ ಅಜ್ಜ ನಮಕ್ ಹೊಸ ವರ್ಷ ಇನಿ ಬಾಲೆ ಬೊಕ್ಕ ನಡೀರ್ಲು ಮುಟ್ಟ ಪಾರ್ಟಿ ಅವು ಉಂದು ಪಂಡೊಂದು ಅಮಲಿಡು ಹೊಸ ವರ್ಷನ ಎದ್ಕೊನ್ನ ನಮನ ಸಂಸ್ಕೃತಿ ಅತ್ತು. ಅಪ್ಪ ಕ್ಯಾಲೆಂಡರ್ ಚೇಂಜ್ ಆಪಣೆ ಪಕ್ಕಡೇನಿ ಜನವರಿ ಬತ್ತರ ಹೊಸ ವರ್ಷ. ಎಂಕ್ಲೇಬುರ ಟೀಚರ್ ಅಂದೇನೆ ಪಂಡು ದೋರ್ತೀನಿ ಮಾರ್ರೆ. ಟೀಚರ್ ಹಿಡಿದು ಜಾಸ್ತಿ ಇಂಬೇರೆ ಗೊತ್ತಿತ್ತು ಲೆಕ್ಕ ಮಲ್ಪೇರು ಮಾರ್ರೆ. ಹೊಸ ವರ್ಷ ಪಂಡ ಕ್ಯಾಲೆಂಡರ್ ಬದಲ್ ಮಲ್ಪುನ ಅತ್ತು. ಪ್ರಕೃತಿ ಬದಲಾಪುನ ಗಲಿಗೆ ಪ್ರಕೃತಿ ಅಪ್ಪೆ ತನ್ನ ಜೋಕುಲೆಗ್ ಫಲ ಕೊರ್ಪುನ ಕಾಲ. ಏರ್ ಪನ್ನೆ ತುಳುಟು ಕ್ಯಾಲೆಂಡರ್ ಇಜ್ಜಿಂದು ನಂಕಲ ಕ್ಯಾಲೆಂಡರ್ ಉಂಡು ಮಗ. ಪಗ್ಗು ಬೇಷ ಕಾರ್ತೇಲು ಆಟಿ ಸೋನೋ ನಿರ್ನಾಲ ಬೋಂತೇಲು ಜಾರ್ದೆ ಪೆರಾರ್ದೆ ಪುಯಿಂತೇಲು ಮಾಯಿ ಸುಗ್ಗಿ ಇಂದು ಪೂರ ತುಳುತ್ತ ತಿಂಗೋಲು. ಪ್ರಕೃತಿ ಹೊಸತನನ್ನು ಎದುಕೊನ್ನ ಕಾಲೋನೆ ಬಿಸು ಬಿಸುವೆ ನಂಗೆ ಹೊಸ ವರ್ಷ. ಅಂಚಾನ ನಿಕ್ಲು ದುಂಬು ಮಸ್ತ್ ಎಂಜಾಯ್ ಮಂತೊಂದಿತ್ತಾರೆ ಅಜ್ಜ. ಅಂದ ಮಗ ಆ ಪೊರ್ಲುನು ಏತ್ ನೆನೆತೊಂದಲ್ಲ ಯಾವುಜ್ಜಿ. ಬಿಸುತ ದುಮ್ಮುನಾಣಿ ತೋಟೋಡಾಯಿನ ತರಕಾರಿ ತಾರಾಯಿ ಅಲ್ಲ ಪಲೋನು ಪೂರ ದೇವರನ ಕೋನೆಡು ದೀದು ಮನದಾನಿ ಕಾಂಡ ಬೇಗ ಲಕ್ಕದು ಮೀದು ದೇವರಿಗೆ ಅಡ್ಡ ಬುರ್ದು ವರ್ಷದ ಸುರೂತ ಕಾಣಿಕೆಯನ್ನು ದೇವರಿಗೆ ಅರ್ಪಣೆ ಮಲ್ಪುವ. ನನ್ನ ದುಂಬುಗು ಪೊರ್ಲೂಡೆ ಅಲ ಫಲ ಕೊರ್ಲೇ ದೇವರೆಂದು ದೇವರಡ ನಟ್ಟೋನ್ವ. ಇಲ್ಲಡಿತ್ತನ ಮಾತ ಹಿರಿಯಾಕ್ಲೇನ ಕಾರು ಪತ್ತೊಂದು ಆಶೀರ್ವಾದ ನಟ್ಟೋನ್ವ. ಅಚ್ಚಿ ಇತ್ತಲ ಈ ಸಂಸ್ಕೃತಿ ಪೂರ ಉಂಡಾ? ಸಂಸ್ಕೃತಿ ಅಂಚನೆ ಉಂಡು ಮಗ. ಆಂಡ ನಿನ್ನ ಆಚರಣೆ ಮನ್ಪುನಕ್ಲು ಕಮ್ಮಿ ಆತೇರು. ಮಾತೆರೆಗ್ಲ ಪೇಂಟೇನೆ ಆವಡು. ಈ ಸಂಸ್ಕೃತಿ ಪೂರ ಎಂಕ್ಲು ಉಪ್ಪುನಾಡಿ ಹುಟ್ಟ ಒರಿ ಉಂಡದ ಅನ್ನ. ನನದುಂಬುಗು ನೆನ್ನು ಒರಿಪವನ ಬುಳೆಪವನ ನಿಕ್ಲೆಗ ಬುಡ್ನ. ಆಂಡು ಮಗ ಬಿಸು ಪರ್ಬದ ಎಡ್ಡೆಪ್ಪುಲು.